Oh. Yo, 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 yo. Guys, this is Kirtan Gowda Uramal. Like by there, welcome to इत्ते भले भले हल्ले बर परता हल्ले बरता है इत्ते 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 नहीं बलते बन्नी बन्नी साधना काफी व्लॉग्स आई दनी नमस्ते ನಮಸ್ತೆ ಪಲ್ನಿ ಸಾಧನ ಅಂದರೆ ಈಗ ಇವರಿಂದ ರಸಮಂಜರಿ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಸಾಧನ ಕ್ರಾಫ್ಟ್ ಬ್ಲಾಗ್ಸ್ ಬೇಡ ನಮಸ್ತೆ ನಮಸ್ತೆ ಪಲ್ನಿ ನಾನು ಈರ್ನೊಳಗೆ ಸೂರ್ತಿ ಜೊತೆ ಗೊತ್ತಾಯ್ತು ಈ ರೇಂಜನ ತುಳು ಲಾಗರ್ ಇರು ಮತ್ತು ಕನ್ನಡ ಲಾಗರ ದಾದಂದು ಒಂಜಿ ಹೆಚ್ಚು ಪಲ್ನತೆ ಬಂತು ಬಂತು ರೈಲು ಬಂತಂದು ತುಳೆ ಒಳ್ಳೆ ವೈಟ್ ತೋಜುನತೆ ಸೀಟ್ ಅವು ಸೀಟಿ ಜನತ್ ಸೀಟ್ ಉಂಡು ವೈಟ್ ಸೀಟ್ ಪಾಡ್ದೇನೆ ಪಂಡ ಮೂಲು ಫುಲ್ಲು ಸೀಟ್ ಪಾಡ್ನ ತೋಜಿ ಕತ್ತಲೆ ಆಪುಂಡು ವೈಟ್ ಸೀಟ್ ಪಾಡ್ದೇನೆ ಉಂಚ ಕತ್ತಾದ ಪಂಡ ಚುರುಪಾತಿರ್ಲಿ ಪಗ ಪಾತಿರ್ಗ ಒಂದು ಎನ್ನ ಯೂಟ್ಯೂಬ್ ಅಂಜಿ ರೇಸರ್ ಕಂಟೆಂಟ್ ಬರ್ತದ ದಾದ ಬುರಾತದ ಅಂಚ ಅಂದೆ ಅವೇ ಈರ್ನ ಚಾನಲ್ ಅವೇ ಎನ್ನ ಎಂಕ್ ಡಿ ಎಮ್ ಅನ್ಪ್ಲೆ ಇನ್ಸ್ಟಾಗ್ರಾಮ್ ಪೇಜಿಗೆ ಕೀರ್ತನ್ ಗೌಡ ಉರಾಮಾಲ್ ಒಂದು ಯೂಟ್ಯೂಬ್ ಚಾನಲ್ದ ಸೇಮ್ ಬುದಾರೆ ಕೀರ್ತನ್ ಗೌಡ ಉರಾಮಾಲ್ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಐಕ್ ಪಾಡ್ಲೆ ಐಕ್ ಈರ್ನ ಚಾನಲ್ ಪಾಡ್ಲೆ ಅಂತ ತೂಪೇವೆ ಐಕ್ ಆ ಚಾನಲ್ಗೆ ಪಾಡ್ಲೆ ಇರ್ನ ಲಿಂಕ್ ಐಟನ್ ತೂಪೆ ಪೂರ ನಾಲ್ ಚಾನಲ್ ತೂಪೆ ಎಷ್ಟಾದ ಪೂರೆಲ್ಲ ಸಪೋರ್ಟ್ ಮನ್ಪೆ ಎಂಕ್ ಸಪೋರ್ಟ್ ಮನ್ಪುನಲ್ ಎಂಕ್ಲ ಸಪೋರ್ಟ್ ಮನ್ಪೆ ಮೊಕ್ಕ ಮಸ್ತ್ ಜನಕ್ಕೆ ಸಪೋರ್ಟ್ ಮನ್ಪೆ ಎಂಕ್ಲ ಸಪೋರ್ಟ್ ಮನ್ಪುರು ಮಸ್ತ್ ಜನ ಅಂಚಾದ ಇರ್ನ ಚಾನಲ್ ಎಂಕ್ ಡಿ ಎಮ್ ಮನ್ಪ್ಲೆ ಇನ್ಸ್ಟಾಗ್ರಾಮ್ ಪೇಜಿಗೆ ಸಾಧನ ಬೇರೆ ಇರ್ನ ಚಾನಲ್ನ ತೂಪ ವೆಂಚಿ ಇತ್ತತಿಯರ ಹಾಪುಜಿ ಅಂಚ ಚಾಂಡ ಚಾಂಡಿ ಚಾಯ ಪರ್ಪುಜಿ ಚಾ ಕುಡಿಕ್ಕಿಲ್ಲ ನಾ ಕುಡಿಕ್ಕಿಲ್ಲ ಅಂಚ 10 ನಿಮಿಷ ಇಟ್ಟು ಒಂದು ಮೆಸೇಜ್ ಬರೋದು ಲೈವ್ ಬರೆಯೋಕೆ ಉಂಟೆ ಫ್ರೆಂಡ್ಸ್ ನಗ್ಲನ್ನು ಲೈವ್ಗೆ ಬರೆಯರ್ಕೊಂಡೊಂದಿಲ್ಲ ಎರಡು ಒಳ್ಳೆಯದಕ್ಕೆ ಮೆಸೇಜ್ ಮಾಡ್ತಿತ್ತು ನಗಳಿಗೆ ಪಾಡ್ ಒಂದು ಜಲ್ ಪಡೆದಡಿ ಯೂಟ್ಯೂಬ್ ಲೈವಲ್ಲಿದ್ದೀನಿ ಬನ್ನಿ ಬನ್ನಿ ಗೆಳೆಯರಿ ಬನ್ನಿ ಬನ್ನಿ ಸೋದರರೇ ಬನ್ನಿ ಬಾಂಧವರೇ ಹೃದಯ ಬೆಸೆಯೋಣ ವಸುಧ ತೂನಿಪ್ನಾಗ್ಲು ಮಾತ್ರ ತೂಪುನೆ ಮಾತ್ರ ಕಮೆಂಟ್ ಪಾಡೋಡು ಏರ್ಪುರೆಲ್ಲ ನಾವು ಯೂಟ್ಯೂಬ್ ಗೊತ್ತಾಪಜಿ ಅಂಚ ವಸುಧ ಕುಟುಂಬ ರಚಿಸೋಣ
ವಸುಧಾ ಕುಟುಂಬ ರಚಿಸೋಣ ಶೋಗಾನ ಎನ್ನ ಚಾನಲ್ ಅಂಜಿ ರಿವ್ಯೂಸ್ ಕಂಟೆಂಟ್ ಬೈದನು ಅಯ್ನ ಕರೆಕ್ಟ್ ಮನ್ಪುಡನ ಮಸ್ತ್ ಬಂಗುಂಡು ಮಾರ ಅಂಚ ಅದನ ಒಂಜಿ ಮ್ಯೂಸಿಕ್ ಏನು ಎಕ್ಸ್ಟ್ರಾ ಬಾರ್ದನು ಅಂಚ ಏರಂಡ ಉಳ್ಳಾರ ಏರಂಡ ಉಳ್ಳಾರ